हाय ऑल माता यांच्या सौख्यात यानंतर मस्त हुशारले गैस गैस म्हणजे निकले गंजी गुड न्यूज दादा पडला यान ಈ ನಿಕಲ ಯಾನುಂಜಿ ಓ ಚಾನಲ್ ಮಂದೆ ಕುಡ್ಲ ಬಿರ್ವಸ್ ತುಳುಲಾಗ್ ಚಾನಲ್ ಮಂದೆ ಐಡಿಯಾನ 4,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಂದೆ ಈಗ ಮಸ್ತ್ ಖುಷಿ ಆವೊಂದು ಮುಂದಕ್ಕೆ ಮಾತ ಕಾರಣ ನಿಕ್ಲು ಗೈಸ್ ನಿಕಲ ಒಂಜಿ ಸಪೋರ್ಟು ಏಕೆ ಇತ್ತಿಜಿ ನನಗೆ ಈತು ಮುಟ್ಟ ಬರೋ ಚಾನ್ಸ್ ಎತ್ತಿಜಿ ಈತೆ ಇತ್ತು ನನ್ನಲ್ಲ ಹಿಂಗೆ ಸಪೋರ್ಟ್ ಮನ್ಪಲಿ ಅಂಚೆನೆ ವಿಡಿಯೋ ತುಲೆ ಲೈಕ್ ಮನ್ಪಲಿ ಶೇರ್ ಮನ್ಪಲಿ ಅಂಚೆನೆ ಕಮೆಂಟ್ಲ ಮನ್ಪಲಿ ನನ್ನಲಾತ್ ನಿಕಲ ಸಪೋರ್ಟು ಈ ಪ್ರೀತಿ ನನ್ನಲಾತ್ ಹೆಂಗೆ ಕೋರ್ಲೆ ಪಂದೆ ನಿಕಲಕ್ಕೆ ಇನ್ನೊಂದಿಲ್ಲ ಓಕೆ ಗೈಸ್ ಇನಿ ಪುಲ್ಲ ಕಾಣೆದ ಬರ್ತದೆ ಚಾಪರ ಬರ್ದಾತದ ಒಂಜಿ ಮೀನ್ಕಾಯಿ ಬರುಂಡು ಬಂಗುಡೆ ಗೋಡೆ ಬನ್ನ ಕೊಂಚ ಬಂಗುಡೆ ಬತ್ತಮ ಇದ್ದೆ ಮಲಮಲ್ಲ ಬಂಗುಡೆಗೆ ಇನಿಯ ನಾವೇನು ಫ್ರೈ ಮನ್ಪೆ ಫ್ರೈ ಆ್ಯಕ್ಚುಲಿ ಮಾತೆಲ್ಲ ಒಂಜೆಲ್ಲ ಮನ್ಪುನಿ ಆಲ ಅಂಚೆನೆ ಒಂಚೂರು ಡಿಫ್ರೆಂಟ್ ಅದು ಮನ್ಪು ಗೊತ್ತಿಜ್ಜಿ ನೀ ಕೊಲ್ತುಲೆ ತೂದುಪ್ಪನಾಗ ಒಂದು ಯಾ ಮಂತದುಲ್ಲೆ ಅಂಚ ಓಕೆ ಅಂಚ ಏನೊಂಜಿನಿ ಮನ್ಪೆ ಈ ಬೊಕ ಕುಡಲ ಅನ್ಪನೊಂದಿಲ್ಲ ನಿಕ್ಲೆ ಮಸ್ತ್ ಮಸ್ತ್ ಎಣ್ಣೆ ಕಡೆದು ಮಸ್ತ್ ಧನ್ಯವಾದ ಪನ್ಪೆ ಮಸ್ತ್ ಖುಷಿ ಆಂಡು ಮಸ್ತ್ ಥ್ಯಾಂಕ್ಸ್ಲ ಕೂಡ ಇಂಚಿನೇ ಎನ್ನ ವೀಡಿಯೋ ತೂದು ಪ್ಲೇಚೆನಿ ಮುಖೆ ಕೊರೊಂದು ಎಪ್ಪಲೆ ಪಂಡದು ಈ ವಿಡಿಯೋ ಈಗಲು ಮುಲ್ಪ ಸ್ಟಾರ್ಟ್ ಮಾಡ್ಬೇಕ ಬೆಲೆ ಬೆಲೆ ಗಾಯ್ಸ್ ಮೆಲ್ಲ ಮೆಲ್ಲ ಬಂಗುಡೆ ಊರ ಕಟ್ಟು ಮಂತದಿಲ್ಲ ಕತ್ತೀರಿ ಈಗಲ ಕತ್ತಿ ಉಂಡು ಅಂಡ ಹಿಂಗೆ ಕತ್ತಿಡು ಸಮ ಹಾಪುಜಿ ನಿಜವಾಗ್ಲೂ ಹಿಂಗೆ ನೆಟ್ಟು ಸರಿ ಹಾಪುಜಿ ಕತ್ತಿಡು ಮಂತೆಲ್ಲ ಕಾಪುಜಿ ಕತ್ತಿಡು ಅಂಡ ಲಾಯ್ಕ್ ಹಾಪು ಮನ್ಪೆರೆ ತೂಲಿ ಏತ್ ಮಲ್ಲ ಬಂಗುಡೆ ತುಲಿ ತೆತ್ತಿಂಡು ಕೆಲವು ತೆತ್ತಿ ಆತು ಜಡ್ಡು ಹಚ್ಚಿ ಈ ಮಂಡ್ಯದ ಒಂಚಿ ದೀಪನ ಬರ್ಚಿ ಇದು ಬರ್ಚಿ ಹಿಂಗೆ ಇಷ್ಟ ಹೆಚ್ಚಿದ್ದು ಅಂಡ ಲುಂಬೆರು ಉಂಡದೆ ಶೋಕನ್ ಬಂಗುಡೆ ತುಂಡ ಮಲ್ಲ ಮಲ್ಲ ಉಂಡು ಆಸೆ ಹಾಪುಂಡು ನಿಕ್ಲೆಗೆ ನಂದೆ ಭಾರಿ ಮಲ್ಲ ಬಂಗುಡೆ ತುಲೆ ಈತ ಮಲ್ಲ ಬಂಗುಡೆ ಓಕೆ ಯಾನು ಈ ಬಂಗುಡೆ ಮಂತದ್ದು ನಿಕ್ಲೆಗೆ ತಿಕ್ಕುವೆ ನಂಡೆ ದೇ ಮೀನು ಪೂರ ನನ್ನ ಕಷ್ಟಪಾಡು ತುಂಡು ಮನ್ಪಡು ನಾನು ತಗೊಳ್ಳಿ ಮುಂಚಿತ ಪೊಡಿ ಕಾಡೊಂದಿಲ್ಲ ಖಾರ ಪೊಡಿಗೆ ಸ್ವಲ್ಪ ಖಾರ ಹೆಚ್ಚಿನ ಜಪ್ಪುಜಿ ಮಸಾಲೆ ಪುಡಿ ಬೋಡು ಅಂಚೇರಿ ಮಂಜದ ಪೊಡಿ ಬಂಗುಡಿಗೆ ನಂಜಿ ಜಾಸ್ತಿ ಈಗ ನರಮನಿ ಲಕ್ಕ ನಂಜಿಚ್ಚಿ ಬಂಗುಡಿಗೆ ಆಯ್ತು ಬೊಕ್ಕ ಇದು ಜೀರಾ ಪೌಡರ್ ಇದು ಕೊರಿಯಂಡರ್ ಅಂತ ಬ್ಯಾಡ್ಲೆ ಆ್ಯಂಡ್ ಲಾಸ್ಟಿಗೆ ಗರಂ ಮಸಾಲೆ ಗರಂ ಮಸಾಲೆ ಪಾದಾಯಿ ಬೊಕ್ಕ ಮತ್ತೆ ಲಿಂಬು ಬಿಟ್ಟು ಬರೋದು ಲಿಂಬು ಮುಟ್ಟಗ ಪುಳಿ ಆದು ಶೋಕು ಬರ್ತದೆ ಇದು ಬೊಕ್ಕ ಉಪ್ಪು ತೂದು ಬಾಡ್ಲೆ ತೆತ್ತಿಜ್ಜಿ ತೆತ್ತಿಬಾರ್ದು ಮನ್ಪುರಿ ನಾನು ತೆತ್ತಿಜ್ಜಿ ಆದ್ಯಾವ ತೆತ್ತಿಜ್ಜಿ ಫುಲ್ಲು ಸಜ್ಜಿಗೆ ಪಾಡ್ದು ಕೈ ಕೊಡು ಸಜ್ಜಿಗೆ ಬೊಕ್ಕ ಮುರ್ಕಾವನು ಎಣ್ಣೆ ಉಡುಪಿ ಆಯ್ಕಪ್ಪ ಗಟ್ಟಿ ಮೀನಿದು ಮಿಕ್ಸ್ ಹಣ್ಣು ಮೀನಿಂದ ಮಿಕ್ಸ್ ಹಣ್ಣು ಚೂರು ಕೈ ದಿಕ್ಕರೆ ಇಡೀ ಕೈ ಪಡ ಅರ್ಧ ಅರ್ಧ ಪಡ
ಅಂದ ಸಮಾಪಜ ಇಂಕ್ ಅವು ತುನ್ನು ಮಂತನ ಪೂರ ಅಂದಾಪು ಗೀಟ್ ಬಾರ್ದ ಬಿಸತಿ ಬಂಡ ಬಾರಿ ಬಾರಿ ಸೂಪದ ಬಿಸತಿ ಅಲ್ಲಿ ಹಾಂ ಒಂದೇದ ಗೀಟ್ ಹಾಂ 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 ಬೂತಾಯಿ ಒಂಜಾವ ಮಗ ಬೂತಾಯಿ ಬಂಗುಡೆ ಬುರ್ಚಿಕೆ ಬಂಗುಡೆ ನಂಜಿ ತಿನ್ಪುಜಿ ಅದಕ್ಕೇನು ಬೂತಾಯಿ ಕಂದೆ ಮೀನು ಮಾತ್ರ ತೆತ್ತಿಲು ಉಂಡು ಗೈಸ್ ತೆತ್ತಿ ಬೋಡು ತೆತ್ತಿ ಮೈ ಫೇವ್ರೇಟ್ ಬಂಗುಡೆಲ್ಲ ಮಸ್ತ್ ಇಷ್ಟ ಇಂಕ್ ಮಾತ ಮೀನು ಇರಲಿಲ್ಲ ಬಂಗುಡೆ ಇಷ್ಟ ಅದು ಬೂತಾಯಿ ಅಮ್ಮಕ್ಕೆ ಅಮ್ಮ ತಿನ್ಪುಜಿ ಇಂಕ್ ಎಲ್ಲ ಬೂತಾಯಿ ಮಾತ್ರ ಅದು ಇತ್ತೆ ಮೀನಿಗೆ ತೊಡಕು ನಮ್ಮ ಮಂಡ್ಯದ ಪಾಡ್ರ ಬೆಲ್ಲಾರಿಪು ಬೀಲರ್ದು ಮಿತ್ತಿಗೆ ಇಂಚ ತೊಡಕು ಇಂಚ ಚೂರು ನಡುಕುಲ ಪಾಡ್ಲೆ ಇಂಚ ಒರಿನವಕ ಕೂಡ ಪಾಡ್ವೇನು ಇಂದ ಅರೆಪುಡು ಪಾಡ್ವೇನು ಎಣ್ಣೆ ಕೈಪುನಾಗ ಇಂದ ಪಾಡ್ವೆ ಸೋಪು ಮಂತದ್ದು ಮೀನು ಬಂಗುಡೆ ಮರವಲ್ಲುಂಡು ಒಂದು ತವ್ವ ಫ್ರೈ ಮಾಡ್ಬೋಡ್ಬೇಕಲ್ಲ ನಮ್ಮ ಗಸಿ ಎಲ್ಲಕ ಮಂತದಿದ್ದು ಇಜ್ಜಿಟ ಬಾರದಿ ರೇಟ್ ಪಾರ್ದು ಒಂಚೂರು ಎಣ್ಣೆ ಪಾರ್ದು ಅಂಚ ಕಾಯ್ತುಂಡಲ್ಲ ಓಕೆ ಬಾರದಿ ರೇಟ್ ಪಾರ್ದು ಮರ್ತದಿ ಓಡು ಅವೆಲ್ಲ ಸೋಕಾಪು ಕೆಲ ಪೂರಲ ತಿನ್ಪೇರು ಇಂಕಂತೂ ಭೂತಾಯಿ ಅಂತೂ ಬರ್ಚಿ ಭೂತಾಯಿ ಅಂತ ತಿನ್ಪುಜಿ ಕಮ್ಮಿ ಇಂಕ ಇಷ್ಟ ಆಪುಜಿ ಇಂಕ ಅವು ಸ್ಮೆಲ್ಗೆ ವಾಂಕ ತರ್ಪಡು ಕಕ್ಕೆರ ಮೀನಂಚ ಕೊಡ ಭೂತಾಯಿ ಮಂದೆ ತಿಂತೆ ಒಂಚೂರು ಮಧ್ಯಾಹ್ನ ಮಾತ್ರ ತಿಂತಾನೆ ಬೆಚ್ಚ ಬೆಚ್ಚ ಮಾತ್ರ ಅವೇನು ಮನದೇನೆ ತಿಂಡ ಆಪುಜಿ ಸಾರು ತಿನ್ನೋಡಿ ಭೂತಾಯಿ ತಿನ್ಪುಜಿ ಇದು ಮಾಡು ಬಿಸಿ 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 ಇತ್ತೇನಾ ಸೂಪರ್ ಆಗಿ ಮಾದ ಮೀನೆಲ್ಲ ರಿಂಕದಾಡು ದಪ್ಪಡುಪ್ಪು ಮಂಡೆ ಬೀಲ ದರೆ ಕೈಕಾರಿಗೆ ಪೂರ ಈ ಬಂಗುಡೆ ಬನ್ನಾಗ ನಿಗ್ಲಿಗೆ ಏರಿ ನೆನಪು ಹೆಂಗಂತ ಈ ಬಂಗುಡೆ ಮೀನು ಅಂತ ಬಂದಾಗ ನಮ್ಮ ರಕ್ಷಿತಾ ಶೆಟ್ಟಿನ ನೆನಪಾಪುಡು ಅಲ್ಲಿ ಜಾಸ್ತಿ ಬಂಗುಡೆ ಅವು ಇದು ಪೂರ ತಿನ್ಪುನು ಈ ಕುಡ್ಲದ ಕರಾವಳಿ ಸೈಡ್ದಾಗಲೇ ಮಾತ ಬಂಗುಡೆ ಬಂಡದ ಅದಂದು ಗೊತ್ತಿಚ್ಚಿ ಮಸ್ತ್ ಇಷ್ಟ ಆಗ್ಲಿ ಬಂಗುಡೆ ಅರೆ ಪತ್ತೋಡು ಮಾತ್ರ ಸರಿ ಇಟ್ಟು ಇಜ್ಜಿದ ಪಜ್ಜಿ ಮೀನು ತಿನ್ನಕಾವು ಮತ್ತು ಮಂಡಿಗೆ ಮಾತ್ರ ಉಯ್ಪೋಡು ಈಗ ಮಸ್ತ್ ಓಡುತ್ತೆ ಮಸಾಲೆ ಇಜ್ಜಿ ನಾವು ಸಮ ಹಾಪುಜಿ ಹಿಂಗೆ ಸೂಪರ್ ಗಿರಿಕ ಮುಂಜಿ 5 ನಿಮಿಷ ಬಿಡ್ದು ಕೈಪುಗ ಬೆಲೆ ಇದು ಕಾಯಿಂಡು ಎಣ್ಣೆಗೆ ಒಂಚೂರು ಬೇಸಪ್ಪಾಡುವೆ ಎಣ್ಣೆಗೆ ಇನ್ನು ಮತ್ತೆ ಸಜ್ಜಿಗೆಗೆ ಮೊರೆತದು ಮೀನು ಫ್ರೈ ಮಾಡ್ಬೇಕ ಚಪ್ಪಾಡ್ದು ಹೇಳಿ ಚಪ್ಪಾಡ್ದು ಸೂಪರ್ ಹಾಕೊಂಡು ಅವು ಎಣ್ಣೆ ಹಿಡಿಯೋ ನೈಟ್ ಕಾಯ್ತಿತ್ತೆ ಅವು ಈಗ ಮಸಾಲೆ ಬರ ಇಟ್ಟು ಬಿಡ್ದು ನಮಗೂ ಟೇಸ್ಟ್ ದಿಕ್ಕುಜಿ ಅದಕ್ಕೆ ಚಮ್ಮಂತದು ಎಣ್ಣೆಡು ದೀಕ ಪೂರ ಮೀನೆಲ್ಲ ಅಂಚನೆ ಜಪಡವೇನು ಎಡ್ಡೆ ಪತ್ತದು ಮಸಾಲೆ ಪೂರ ಎಡ್ಡೆ ಒಯ್ತದ್ದು ಮಸಾಲೆ ಮಂತಿಲಕ್ಕನೆ ಮೀನುಕಾಯಿ ಬಿಡಬೇಕು ಅಂತ ಪುರ ದೀವೋಡು
ಫುಲ್ ಒಯ್ಕೊಡು ಕೊಂಚ ರೆಡ್ ಬೊಕ್ಕೊಂಚಿಕಾಯಿ ಪುರ ಮೀನು ಪೂರ ಬರೋದು ಮೀನು ಮಸ್ತ್ ಇಂಕ ಮಂಡೆ ಬೆಚ್ಚಿತ್ತು ಮೀನ್ದ ಸೂಪರ್ ಮೀನು ಅದು ಕೊಳೆದ ಬೂತಾಯಿ ಅದು ದಾದೆ ಪಂಡ ಸ್ಪೆಷಲ್ ಅವಲಕ್ಕಿ ಮಸಾಲೆ ಮತ್ತು ಮಂತದ್ದು ನಮಕ್ ಬ್ರಾಹ್ಮಣರ್ನ ಸ್ಟೈಲ್ ಗುಜ್ಜ ಅವಲಕ್ಕಿ ಉಂಟು ಅದು ಇದೇ ಸಾವು ಮೀನಂದ್ರೆ ಮುಳು ಬಂಗುಡ ಐಟ್ ಅರ್ಧದಿಂದ ಆಡಾಲು ಹಾಂ ಇಜ್ಜಿಮಾ ಲಕ್ಕುವೆ ಇಟ್ಟು ಉಂಟು ಒಂದು ಬೂತಾಯಿ ಫ್ರೈ ಇದು ತೆತ್ತಿ ಪಟ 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 ಅಟ್ಟುಡು ಅರ್ಲೇರ್ದಾಕ ಒಂಟೆ ಬೂತದ ಬಂಗುಡದ ನಂಜು ಬಂಗುಡಕಾಯಿ ತಂದಿಲ್ಲ ಬೂತಾಯಿ ಕೈ ಮುಂದೆ ಸಜ್ಜಿಗೆ ಅಂತ ಹೋಯ್ತು ಬಾಡಿ ಹಿಂದೆ ಕೆರೆ ಬಂದು ಅವೆಲ್ಲ ಮುಚ್ಚಿ ಹೋಗ್ಲಿಕ್ಕೆ ಹಿಂದೆಲ್ಲ ತೆಕ್ಕರೆ ಬರೋದು ಅಮ್ಮ ಇದು ಮುಚ್ಚಿದ್ದೀರ ಅಯ್ಯವಾ ಇದೆಂತವಾ ಸೂರ್ಯಕಾಂತಿ ಒಂದದ ಮಂತರ ಎನ್ನತ್ತ ಪಿದೇಪುದ ಉಡುಪ ತುಲೆ ಗೈಸ್ ವಾ ಪೋಣು ಅವತ್ತಿನ ಒಡೆದು ಪೋಡ ಗೊತ್ತಿಚ್ಚಿ ಮನಿ ಪ್ಲ್ಯಾಂಟ್ ನನ್ನ ಹಿಂಗೆ ಕೈಲಿ ಇಲ್ಲಾಡ ಮರಟ ಕಾಸು ಹಾಕೊಂಡು ಏರ್ಬೋರ್ಡ್ ಅನ್ನೋಕ್ಕೆ ಎಂದುಕೊನ್ನೊಲಿ ಕಸ್ಕೊಟ್ಪ ಹಿಂಗೆ ಎಂತ ಒಂಚೂರು ಕಾಯಿ ತಾವಾಡವು ತೆತ್ತಿ ಪುಡವು ನಾನು ಲಾಗಿಡ ನಮ್ಮ ಮುಸುಂಟು ರಟ್ಟದ ಅನ್ನ ಸಜ್ಜಿಗೆ ಬಾರ್ದು ಸೂಪರ್ ಆಗಿ ಆಯ್ತಾ ಗಸಿ ಮಾತ್ರ ದಿ ಓಡೆಂಟು ಅನ್ನಿಸ್ತದೆ ನೆತ್ತ ಪುಡಿ ವಾಯ ತಿನ್ಪೆ ಪಜ್ಜು ನೆತ್ತ ಪುಡಿ ಪುಡು ತಿನ್ಪೆ ಸ್ವಲ್ಪ ತಾತಮ್ಮ ಕಾಯಿಲ್ಲ ಸಜ್ಜಿಗೆ ಪಾಡ್ದೆಲ್ಲ ಆಯ್ತು ಮಂಚಿದ್ದು ಕಾಯ್ತಿನ ಬೂತಾಯಿ ದುಪ್ಪಾಡ್ತೈತಿ ಗಾಯಗಳ ಸಜ್ಜಿಗೆ ಆಗಿಲ್ಲ ಚೀಸ್ ಹಚ್ಚಿ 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 ಯಾನತ್ತು ಓ ಖಾರ ಉರಿ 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 ಯಾನಿ ಬೇಸೊತ್ತು ಮಾತ್ರ ಅದು ಮಾಡ್ಬೇಕಂತ ದೆಕ್ಕದು ದೆತ್ತು ದೀಪಿನಿ ಡಬ್ಬೆ ಇಡಬಾರ್ದು ಅವು ಎಡ್ಡೆ ಹೆಂಗೆಲ್ಲ ಡಬ್ಬೆ ನೆಟ್ಟು ಪೂರ ಫುಲ್ಲು ನೆಟ್ಟು ಪೂರ ಫುಲ್ ಉಂಡು ನೆಟ್ಟು ಪೂರ ಏನು ಕಂತಿದ್ದೆಲ್ಲ ಇದು ವೆನಿಲ್ಲದ ಇದು ಪಪ್ಪಂಕ ಪೂರ ಜ್ಯೂಸ್ ಪೂರ ನೆಟ್ಟು ಕುಡೊಂದು ನಿಂಗೆ ತೋಜಪಾಯರೆ ಮದತೆ ಇದು ಡಿಸ್ಕೋ ಹಾಂ ಡಿಸ್ಕೋ ചെയ്ത് ഇവിടെ മീന്തി തേപ്പിച്ചിടു ഐസ്ക്രീം ഉണ്ട് ബുll ഐസ്ക്രീം ഉണ്ട് ഇങ്ങനെയുള്ള തോലി പൂരാ കടലുണ്ട് ಅಂತ ಅಬ್ಬಾ ಪೂರಾ ಕ್ಲೀನ್ ಮಾಡ್ತಾರೆ ಪೂರಾ ನರಕ ತುಳಿತಾಯನ್ನ ಪೂರಾ ಕ್ಲೀನಿಂಗ್ ಉಂಡು ಇದು ಇಟ್ಟು ಪಡ ಮುಂಚೆನೆ ಓ ಅದು ಮಲ್ಟಾತೀನಿ ಇಟ್ಟು ಡಬ್ಬೆ ಜಪ್ಪಡ ದೂಡ ಕರ ಏಳುಂಡು ಮೀನು ಮುಳ್ಳುಪ್ಪಡು
ಸಜ್ಜಿಗೆ ಗ್ಯಾಸ್ ತೆಕ್ಕಾಯ ಹತ್ತು ಡಬ್ಬೆಂದು ಸಜ್ಜಿಗೆ ಬೂಡು ಒಕ್ಕ ಕಾಯ್ಕೊಂಡು ಚಾ ಪಾದನ ಏತು ಕ್ಲೀನಿಂಗ್ ಉಂಡು ಪೂರಾ ದೆಕ್ಕೆರೆ ಬತ್ತೆರೆ ಉಂಡು ಅಂಚ ಪುರಾಗ ಚೂರು ದಿಕ್ಕ ಅಂತ ಬಾಚನ ಓಕೆ ಏನು ವಾಸನೆ ತುಂಬ ಕೈದಿಲ್ಲ ಅವಲಿಂಬೆ ಗುಳಿರ್ತೀವೋ ಈಗ ಒಲಿಂಬೆ ಗುಳಿತಾರೆ ಜ್ಯೂಸ್ ಮಾಡ್ತಾ ಬರ್ತಾನೆ ಗ್ಯಾಸ್ ಬರೋಡು ಏನು ಮಂದಿ ತರಬೇಕು ಅಂತ ಈಗ ಹಂಗೆ ಇಂತ ಶೋಕಾಣ ಪೂರಾ ಒತ್ತಾಂಡು ಮೂರು ಹತ್ತರ ಕೋರಿ ಪೂರಾ ನಾನು ಉಪ್ಪೊಂಜಾಣ ಅಂಡು ಅಮ್ಮಾಯ್ಕೆ ಒಂಚೂರು ಮುಚ್ಚೋಡಿತ್ತು ಪ್ಲೇಟ್ ಬೇಕು ಫ್ರೈಕ್ ಪೂರಾ ಕ್ಲೀನ್ ಅಣ್ಣ ಬಕ್ಕೊಂತ ಕ್ಲೀನ್ ಅನ್ಬೇಕ ಬೋ ದೇವರೇ ಕುಂಟು ಪೂರ ಗುಡ್ಡ ಬಿತ್ತಾರ್ತೀನಿ ಗೈಸನ್ನ ಯಾವ್ದ ಮನ್ಪುನು ಹಾಂ ಮಂದಿರಿಂಡು ಅರ್ಧರೆ ಯಾವ್ದ ಮನ್ಪುನು ಇನ್ನಿತ್ತೇನು ಕುಂಟು ಬಾಡ ಮಂದಿರ ಬಾಡ ಓಕೆ ಕುಂಟು ಪೂರ ಅರ್ಧರೆ ಪಾಡಿಯೇ ಒಂಚೂರು ಒತ್ತಾರೆ ಮತ್ತು ಒಂಥರ ಉಂಡು ಇದನ್ನು ಕುಂಟಾರ್ದನ್ನ ಲಿಕ್ವಿಡ್ ವಾಷಿಂಗ್ ಮಿಷನ್ದ 100 ರೂಪಾಯಿಗೆ ತಿಕ್ಕೊಂಡವಳು ಸುರತ್ ಕಾರ್ಡ್ ಕಾದಮ್ಮ ಹಾಲು ಅರ್ಧ ಬಂಗಳು ಇಡೀ ಮಂಡದ ಪೂರ ಆ ಮಂಡದ ಇದು ಬೀಲ ಕೊನೆ ನುಪ್ಪ ಉಡ್ನ ಇಂಕ್ ಪೂರ ಕ್ಲೀನ್ ಆಂಡು ಒಂದು ಹಾಲ್ ಎಂಕಲ್ನ ದಿಸ್ ಹಾಲ್ ಒಂದು ಹಾಲ್ ಡೈನಿಂಗ್ ಫ್ಯಾನ್ ತಿಗ್ಗೊಂದಿಲ್ಲ ರೀತಿಯಿಂದ ಪಂಡ ಸೆಕೆ ಕಾಪುಜಿ ಅವು ಡೈನಿಂಗ್ ಎಂಕಲ್ಲ ನಿಜವಾದ ನಾನು ಬರೀಟಿತ್ತಿ ನಂಜಿ ಟಾಯ್ಲೆಟ್ ಬಾತ್ರೂಮು ಹಾಲ್ಡ್ ಅವು ಡೈನಿಂಗ್ ನಿಜವಾದ ಲೈಕ್ ಆ್ಯನ್ ಫುಲ್ಲನ್ನು ಮಿಷನ್ ದಿತ್ತ ಮೂಲೆಂಗ್ ಹಾಲ್ಡ್ ಟಿ ವಿ ದಿತ್ತ ದೂ ಎನ್ನ ನಿಜವಾದ ಪೂರ ತಿಕ್ಕ ದೀತೆ ದಾದೆ ಪಂಡ ಅಂದು ಎನ್ನ ಅಪ್ಪ ಕಂದಿನ ಕೃಷ್ಣನ ಎನ್ನ ಅಪ್ಪನ ನೆನಪು ಆರು ಕಂದದ ದೇವೇಂದ್ರ ಪುರಾಣ ದಿಯರ ಬಲ್ಲಿ ದೇವನ ಕೊಲಲಿತ್ತು ನೆಟ್ಟ ಉಲ ಇಚ್ಚಿ ಪೂರ ಸರಿ ಉಂಟು ದಿಕ್ಕನ ಮಾತ್ರ ಮಸ್ತ್ ಪುರ್ಲ ಬಂದು ಈಗ ದೀತೀನಿ ಅನ್ನ ಟಿ ವಿದಲ್ಲಿ ಬದೀತೆ ಅರ್ ನಾನು ನೆನಪು ಆರು ಹೋವು ವಸ್ತು ಕಂತದಲ್ಲ ಜಾಗೃತಿ ಪೇರು ಅವಕ್ಕೋಸ್ಕರ ಯಾನೊಂದೇನು ಒಂದಿರ ಮಿಸ್ ಮಾಡಿ ಬಂದೀತೆ ಅರ್ನ ನೆನಪು ಬಡದನ್ನು ಪಪ್ಪನ ನೆನಪು ಅಂಚ ಅದು ಟಿ ವಿದ ಸ್ಟ್ಯಾಂಡ್ ಆನೆ ಅಮೆಝಾನ್ ಹೆಡ್ ಉಂಟು ಸೈಡ್ ಬರ್ಪುಡು ಇಂಚ ಅವೇ ನಾನು ಉಲ ಹಿಡ್ದೀತೆ ರೂಮಿಡು ಇದಕ್ಕೇನಾ ಫೋಟೋಸ್ ಕೂಡ ಒಂದೊಂದು ವೈಟ್ ರೂಮ್ ಕೂಡ ಅಜ್ಜಿ ఒక ముళ్ళొంజి రూమ్ ఉండదు ఇంకా ದೇವೇರು ఉండేరు ఒక ನಿಕ್ಲಿಗೆ ಒಂಜಿ ಪನ್ಪೆ ಒಂದು ಉಂಡತೆ ನಮ್ಮ ಇಂದು ಅವು ಬೊಳ್ಳಿದ ರಡ್ಡ ಆನೆ ಬತ್ತದು ಅಪ್ಪಗೆ ಏನು ಫಸ್ಟ್ ಡೇ ಎಲ್ಲಪ್ಪನಾಗ ನಂಜಿ ಕ್ವಾರ್ಟರ್ಸ್ಗೆ ಬೇಲೆ ಪೋಂದಿತ್ತೆ ಮೂಲಿತ್ತೆ ಪೂರಾ ಚಲ್ಲ ಪಿಲ್ಲಿ ಆತದು ಒಂದು ಪೂರಾ ಎಂಕಲ್ ಒಂಜಿ ಅಲ್ಲ ಪ್ರಾಡಕ್ಟ್ದ ಎಂಚರ ಮತ್ತು ಉಂಡುದಿಲ್ಲ ಪಾಡ್ನ ಪೂರಾ ಉಂಡು ಇಟ್ಟುದು ಆಸಿಂಡು ಪೂರೆಲ್ಲ ಉಂಡು ತಿನ್ನ ಪೂರ ಒಂದು ಪೂರ ಅಂಚೆ ಉಂಡು ಕಂಕಣ ಮತ್ತು ಬಾರ್ದಿದ್ದು ನನ್ನ ಪೂರ ಇಂಕ್ ಒಂದು ಒತ್ತರ ಮನ್ಪುಂಡು ನನ್ನ ಮಂತದ್ದು ಮಾಡ್ತದೇನ ಸದ ಪೆರ ಪಾಡ್ರ ತೀತಿ ನನಗೆ
ಒಂದು ಬ್ಯಾಗ್ ಒಂದೊಂದು ಎಂಕ್ಲಿಗೆ ಅಟ್ಯಾಚಡ್ ಒಂದು ಅಟ್ಯಾಚ್ ಒಂಜಿ ಬಾತ್ರೂಮು ಟಾಯ್ಲೆಟ್ ಬಾತ್ರೂಮು ಒಂದೊಂಜಿ ಎಂಕ್ಲಿಗೆ ರೂಮು ಅಂಚ ಅಂಚ ಅವೊಂಜಿ ಪಂಡ್ರೆ ಮತ್ತು ಕೃಷ್ಣನ ಪಂಡತೆ ಒಂಜಿ ಓ ಬುಳ್ಳಿದ ಒಂಜಿ ತಿಕ್ಕದಿಂದ ಅವು ಏನು ಫಸ್ಟ್ ಏನು ಎಲ್ಲಿಯಪ್ಪನಾಗ ಒಂಜಿ ಶಾಲೆ ಮಾತ ಬುಡ್ದು ಏನು ಎಲ್ಲಿಯಪ್ಪನಾಗ ಪಪ್ಪ ಎಂಕ್ಲೆ ಕಲ್ಪೆರಾತ್ ದಾಲ ಎತ್ತಿಜಿ ಕಲ್ಪೋಡು ಒಂದು ಆಸೆ ಇತ್ತು ನಾನು ಹೆಂಗೆ ಏರ್ಲಿತ್ತಿಜಿ ಕಲ್ಪರಿ ಏಳು ಊಟ ಕಲ್ದೆ ಏನು ಅಪ್ಪಾಗ ಒಂಜಿ ಕ್ವಾರ್ಟರ್ಸ್ಗೆ ಬೇಲೆ ಪೋಯಿನಿ ಬೇಲೆ ಬಣ್ಣ ಇಂಕ ಆತ ಒಂಜಿ ಗೊತ್ತಿತ್ತಜಿ ನೆಲತ ಆರ್ತದ ನೆಲ ಒರಸರ ಮತ್ತೆ ಎತ್ತನ ಅಂಚ ಇಂಕ ದಾಲ ಕೊರಂತಜಿ ಕಾಲ್ರಡ್ಡ ಬಾಜ ಅಂತ ಹಿಕ್ಕದು ಬಕ ಈ ಕುಲ್ಲ ಅವನ್ನ ಎಲ್ಲಿ ಎತ್ತೇನು ಅಂಚ ಬೊಕ್ಕ ಅಕ್ಲ್ದಾದ ಮಂತೇರು ಅಕ್ಲು ಇಲ್ಲ ಖಾಲಿ ಮನ್ಪನಾಗ ಐಟ್ ಒಂಜಿ ಬುಳ್ಳಿದ ನಡುಟು ಲಕ್ಷ್ಮಿ ಆಮೆಟಿ ಮಿಟ ಆನೆ ಬುಳ್ಳಿದ ಅವೇನಿಗೆ ಅಂತದ್ದು ಅವಲ ಬಕ್ಕೊಂತೆ ಕಾಯಿನ್ಸ್ ಹೆಂಗೆ ಕುರಿಯರು ಹೆಂಗೆ ಪೂಪುನಿ ನೀನು ಇಲ್ಲಡ ಪತ್ತಂಬೋದು ಇಲ್ಲ ಅಂದು ಅವೇನು ಗೆದ್ದು ಸದ್ಯಕ್ಕೆಲ್ಲ ಏನು ಅನ್ನ ಎತ್ತೀರು ಆರವೇರು ಮಾರವರ ಟ್ರೈ ಮಂತೇರು ಆ ರೆಜ್ಜೆ ಇರುತ್ತೆ ತಿರ್ಬೋತೀರು ಅಂಚ ಅವು ಜಾಗೃತಿ ಇದ್ದೇ ಮುರ್ತ ನಾವೇನು ಹುರಿಪೊಂದು ಬೈದೆ ದಯಪಡ ಒಂಜಿ ನೆನಪು ತುಲಿ ಹಂಡ ಲಕ್ಷ್ಮಿನ ಅವು ಇಂಕ್ ಮಸ್ತ್ ಇಷ್ಟ ಯಾನು ಯಾಪಲ್ಲ ದಿಕ್ಕದು ಮತ್ತು ದೀಪನ ಎಡ್ಡೆಗೆ ಲಕ್ಷ್ಮಿನ ಕೊನ್ನ ಅಂಡ ಯಾನು ಒಳ್ಳೆ ಎಡ್ಡತೆ ಯಾನು ಬೊಕ್ಕಲತೆ ಯಾನು ಪಂಡ ಎಡ್ಡೆ ಪಂಡ ಅಂಚದಲ್ಲ ಅಜ್ಜಿ ಅಂಚೂರು ಪರವಾಗಿಜ್ಜಿ ಎಡ್ಡೆ ಆತೆ ಬಟ್ ಸ್ವಂತ ಇಲ್ಲಿಚ್ಚಿಂದ ಮಾತ್ರ ಬೊಕ್ಕದ ಆದಿಕ್ಲ ಕಮ್ಮಿಜ್ಜಿ ಉಣ್ಪುನ ತಿಂಬನೆ ಕಂತಿನ ದಾಲ ಕಮ್ಮಿಜ್ಜಿ ಅಂಚ ಬೊಕ್ಕೊಂಜಿ ತಜಿ ಪವೆ ಕೇಸೇನು ಕುಡಂಜಿ ತಜಿ ಪವೆ ಈಗಲೇ ತುಲೆ ದುಲ ಅಂಚೇನೆ ಅನ್ನ ಪಪ್ಪ ಕಂದಿನಿ ಗಣಪತಿನ ಅವತ್ತಲ್ಲಿ ಇಂಚ ಪೋತುಡು ಆಂಡಲೊಂದು ಅಪ್ಪನ ನೆನಪುಗೊಂದು ಮಾತು ಇಂಕ ದಕ್ಕೆರ ಮತ್ತು ಇಂಕ ಇಷ್ಟ ಇಜ್ಜಿ ಅಂದ ಅಕ್ಕು ಜಾರನ ವಸ್ತು ಪೂರ ದಯಪಂಡ ನೆನಪುಗು ಇಪ್ಪುನು ಆರಿಜಿನಲ್ ಅರ್ನ ವಸ್ತು ಉಂಡತೆ ಅವು ಮಸ್ತ್ ಇಂಗ್ಲಿಗೆ ನೆನಪು ಕೊರ್ಪುಂಡು ಮಾತ ಕೆಲ ಬಂಡೇರ ಆರು ಕಂತಿನ ವಸ್ತು ಏರ ಬರಲಿ ಇಜ್ಜಿ ಆನ್ ಕೊರ್ಪುಜ ಅಂದ ಅಕ್ಕು ಅವು ಏತ್ತು ವರ್ಷ ಯಾನ್ ಅಜ್ಜಿ ಅದು ಪಿಜ್ಜಿ ಅನ್ನಗದ ಸೈಫನ ಮುಟ್ಟಲ್ಲ ಅವು ಅರ್ನ ಅರೆರ್ದು ಎನ್ನ ನೆನಪುಗು ಇಪ್ಪೋಡು ಬಂಡದ್ದು ನಾವೇನು ದೀತೇನ ಅರ್ನ ವಸ್ತು ಪುರ ಒಂದು ಪುರ ಅಂಚ ತಿಕ್ಕ ದಿನ ಪುರ ವಾಯಗಪ್ಪ ಜೂತಿಕ ದಿನ ಅದು ಅಲ್ಪ ಪುರ ಒಂದು ಮತ್ತೆ ಅಂಕ ಮೀಶೋಡ್ ಮತ್ತೆ ಕಂದಿನ ಒಂದು ಮೀಶೋಡ್ ಕಂದಿನ ಹತ್ತು ಒಂದು ಗಿಫ್ಟ್ ಕೊಡ್ತೀನಿ ಅಂದು ಮಾತ್ರ ಮೀಶೋಡ್ ಕಂದಿನ ದೀವಾರ ಅವು ಯಾರು ಒಳ್ಳೆ ದೀಗ ಅಲ್ಲ ದೂಲ್ಪತ್ತದ ಅದು ಪೂರ ದಾಲ ಮಂದಿಜಿ ಅವು ಟಿ ವಿದ ಅಂತ ಅದು ಯಾರತೆ ಅವು ಅಂಚ ಒಂದೊಂದು ಹಾಲು ಅಲ್ಲೇ ಒಂದು ಲಕ್ಷ್ಮಿನ ಈ ಲಕ್ಷ್ಮಿ ಎಂಕ್ ಎನ್ನ ಬೇಲದಲ್ಪ ಎಂಕಂದು ಕೊಡ್ತೀನಿ ಅದ್ರ ಡಾನುಂಡು ತುಲಿ ಮಸ್ತ್ ಒಂಜಿ ಏತು ಶೋಕ್ ತೋಜೊಂದುಂಡತೆ ಅವೆಂದು ಇದು ಪೂಜೆ ಎಲ್ಲ ಮನ್ಪವೇನು ದೀಪ ಓಕೆ ಎಂಕಲ್ಲ ದೇವಿರು ಪುರ ಒಂದುವೆ ಈತೆಲ್ಲೇರು ದೇವಿರು ಸಾಯಿಬಾಬಾ ಒಳ್ಳೆಯರು ಅಂಚನೆ ರಾಘವೇಂದ್ರ ಒಳ್ಳೆಯರು ಇನ್ನೊಂಜಿ ಎಂಗಲ ಪೊಗ್ಗುನಲ್ಪನಂಜಿ ದೇವಿರನ್ನ ಒಂಜಿ ಉಂಟು ಹಾಲು ಓಕೆ ನೀರಿನ ಮಾನಿಲ್ಕು ನಾನು ನಮ್ಮನೆಲ್ಲ ಏರಿ ಹಾಂ ಹೋಲಿರು ಪೋಪಿನಪ್ಪ ನಿಲ್ಕೊಂಡಿರೋದು ಬಗ ಪಿರ ಪೋಯಿನಾ ಮನಸಾದ ಬಾಜಾರುಂಡು ಗೈಸು ಯಾರ ಈ ತೆಳ್ಳು ದಕ್ಕ್ಯಾರ ದೆಕ್ಕೊಡು ನಾನು ಓಕೆ ಓಕೆ ಏನಕ್ಕೆ ಈ ವಿಡಿಯೋ ಏನು ಈತಕ್ಕೆ ಎಂಡ್ ಬಂತು ಲಾಂಗ್ ವೀಡಿಯೋ ಪಾಡ್ರೆ ಬಂತು ಲಾಂಗ್ ವೀಡಿಯೋ ಜಾಸ್ತಿ ಅದು ಎಂಗಳು ಇಲ್ಲಡೆ ಪ್ರತಿ ಒಂಜಿ ದಾದ ಮಲ್ಪ ಐತ ಬಗ್ಗೆ ಹಿಂಗೆಲ್ಲ ಬೇಗ ಹಾಕುಡು ಬೇಲೆ ದಾಲ ಲೇಟ್ ಹಾಕುಜಿ ಹಿಂಗೆಲ್ಲ ಅನುಪ ಪೌಡ್ರ್ ಕಜ್ಜಿ ಪೌಡ್ರ್ ಕೂಡ ಅಂಚ ಒಕ್ಕದಾದ ಗೈಸ್ ಓಕೆ ತುಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚ ಕಮೆಂಟ್ ಅಂತಲೇ ಮದರ್ ಕೊಡ್ಸಿ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬೊಕ್ಕ ಯಾವ್ದು ಪನ್ಪುನಿ ನನ್ನಲಾತು ಸಪೋರ್ಟ್ ಮಲ್ಪುಲಿ ಇಂಚೆನೆ ಶೇರ್ ಮಲ್ಪುಲಿ ಇಂಚೆನೆ ನಿಕ್ಕೆಲ್ಲ ಓಕೆ ಲಾಸ್ಟ್ ಮುಟ್ಟಲ್ಲ ಎನ್ನೊಟ್ಟಿಗೂ ಇಪ್ಪಡು ಪಡ್ದು ನನ್ನವರ ನೆಕ್ಸ್ಟ್ ವೀಡಿಯೋ ಯಾರ್ನಿಕ್ಲಿಗೆ ತಿಕ್ಕ ಗಾಯಸ್ ಅದ ಮುಟ್ಟ ವೈಟ್ ಮಲ್ಪಲೆ ಬಂಗುಡಿಲಿ 2 ಹೊಲಸು ಮಲ್ಪ ಬಡ ಮನ್ ಬಾಗುಡಿ ಕೈತು ಕೂಡಲೇ ಕಂಚಿನಿ ಮೀನ್ದ ವಿಷಯ ಮನ್ಪನ ಕೋರಿ ಅವಡು ಮೀನು ಅವಡು ಮಸ್ತ್ ಇಷ್ಟ
ಕೋರಿಡು ಕೆಲವು ಬಗೆ ಎಂಚ ಬೇಪದ ಕೊರರೆಲ್ಲ ತಿಂತೆ ಮೀನು ಲಂಚೇನೆ ಓಕೆ ಅದಾದೆಲ್ಲ ಬೀಜರಿತ್ತಿನ ಅದಾದೆಲ್ಲ ತಪ್ಪ ಆದಿತ್ತಿನ ಕ್ಷಮೆ ಇಪ್ಪಡು ಇಂಕ್ ಅಂಚನೆ ಓಕೆಲದಿಲ್ಲ ಇಂಕ್ 4K ಸಬ್ಸ್ಕ್ರೈಬ್ ಆಯ್ನ ಮಸ್ತ್ ಖುಷಿ ಉಂಡು ನನ್ನ ಆತು ಮಿತ್ತು ಮಿತ್ತು ತೆಲ್ಪಲ ಬಣ್ಣಸಿದ ಮಿತ್ತತ್ತು ಅಪೋಪಿನ ಟೈಮ್ ಹಿಡ್ಕೋಕ ಅವತ್ತು ಪ್ಯಾಟರ್ನ್ ಓಕೆ ಗೈಸ್ ಬಾಯ್ ಥ್ಯಾಂಕ್ ಯು ಮಸ್ತ್ ಸರಿ ಏತು ನಿಕ್ಲೆ ಥ್ಯಾಂಕ್ಸ್ ಮಲ್ಪನಾತಿ ಯಾವ ಜೈಕ್ ಯಾನು ನಾ 4K ಕಂಪ್ಲೀಟ್ ಮಲ್ಪೇನೆ ಇಜ್ಜ ಬಂದು ಡೌಟ್ ಆದಿತ್ತದು 4K ಕ್ರಾಸ್ ಆಡು ಮೋನು ಅಂಜ ಆತಜ್ಜಿ ಮಾತ ಕೇರೊಂದಿಲ್ಲ 4,000 ಆತ ನೀರಿನ ವೀವ್ ಸೆಟ್ ಉಂಡು ಅಂಡದಾದ ಸ್ಟ್ರೈಕ್ ಉಂಡು ಸ್ಟ್ರೈಕ್ ಪೋರೆ ನಾನು 10 ದಿನ ಉಂಡು ಸ್ಟ್ರೈಕ್ ಪೋಯಿ ಕೂಡಲೇ ಏನು ಮೋನಗು ಅಪ್ಲೈ ಆಪುಂಡು ಇಂದೊಂಜಿ ತಿಂಗಳು ಈ ಮಂತ್ ಲಾಸ್ಟ್ ಅನಗ ಎಲ್ಲ ಪೂರ ಹಾಕೊಂಡು ಅಂಡಲ್ಲ ನಿಗಲ ಸಪೋರ್ಟ್ ನನ್ನಲ್ಲ ತೆಂಗ್ ಕೊರ್ಲಿಂಚಿನಿ ಮೋಕೆ ಇಪ್ಪಡು ಪಂಡದು ಏನು ಈ ವಿಡಿಯೋಗೆ ಎಂಡ್ ಮಂತಂದಿಲ್ಲ ಗೈಸ್ ಬಾಯ್.